ಸರಿ ಉಂಟಿಯಾ ಬೇಗ ಬೇಗ ದೆಪ್ಪಿಯಾ ಇನ್ಸ್ಟಾಗೊಂಜಿ ಎಡ್ಡೆ ಸ್ಟೋರಿ ಮಲ್ಪಿಯಾ ಅಂದ ಓಲ್ಲ ಮಾರ ಬಲೆ ಫೋಟೋ ಬೊಕ್ಕ ಗೆಪ್ಪುಗೆ ಅಧ್ಯಕ್ಷರು ಒಲ್ಲಿರ್ ಅಧ್ಯಕ್ಷರೇ ಬಜಿಲ್ ಬರಪುನ ಅತ್ತು ಕೋರ್ತೊಲ್ಲು ಕಲ್ಲು ಪುಡಾದ ನನಕ್ಕೆ ಬಜಿಲ್ ಚಾಕು ಒಂದು ಪ್ರಸಾದ ಒಬ್ಬ ಎಂಚಿನ ಟಿಪ್ ಟಾಪ್ ಅದು ಬೈದಾರತ ಮಾರೆ ಯಾನ್ ಮೂಲು ಒರಿಯೇ ಮೂಲು ಕೂಲಿಲ್ಲ ಕಬ್ಬೇನ್ ಪುಡ ಅನ್ನೆ ನಮ್ಮೆ ಬಲೆಂಬೆ ಪೂರಾಗುಲ ಕೈಪಾಡಿ ಬೇಗ ಹಾಕೊಂಡು పోయి పూర నాటక మంగనేకు సుల్లే ಮಾಡ್ಕೊಂಡು ಪೂರ ಯಾನತಿ ನೇ ಯಾನು ಪೊರ್ಲು ತೋಜು ಅತೆ ಎಂಕದಾದನ ಒಂಜಿ ಕಮ್ಮಿ ತೋಜಿಲ ಕಾಪುಂಡು ಹೌದಾದೆ ಒಂಜಿ ತ್ರಿಶೂಲಲ ಆಜಿ ಕೈಲ ಬೊಡುತ್ತು ದಾದೀರ್ ಅಧ್ಯಕ್ಷರನ ಬಡಿದಿ ಲಕದ ತೋಜುಚ್ಚಾ ಇತ್ತೆ ಬಲೆ ನಮ್ಮೊಂಜಿ ಸೆಲ್ಫಿ ದೆಪ್ಪುಗ ಈ ಹೆಸರು ಶಾಕುಂಡು ಯಾನಿತ್ತೇನೆ ಸ್ಟೇಟಸ್ ಪಾಡುವೆ ದಾದಂದಿ ಮೈ ಹಸ್ಬೆಂಡ್ ಮೇಕಿಂಗ್ ಬಜಿ ದಾದ ಅವಸ್ಥೆ ಮಾರೆ ಏನ ಮಾತೇನು ಮೇ ತೂತು ದಾದಾಲಿಯ ಕೂಡ ಯುವ ಗೆಳೆಯರ ಬಳಗದ ಉಪಾಧ್ಯಕ್ಷರ ಮುಸುಂಬಿದ ಗೋಣಿ ತುಂಬಾರವನ್ನು ಬನ್ನಿ ದಾದಾನು ಉಪಾಧ್ಯಕ್ಷರೇ ದಾಲಜ್ಜಿ ಆಗ ಬಾಡಿಗೆದ 100 ರೂಪಾಯಿ ಕೊಡ್ತೆ 20 ರೂಪಾಯಿ ಎಕ್ಸ್ಟ್ರಾ ಕೊಡ್ಪಂತೆ ಕಾಲಿ ಈತೆ ಬನ್ನಿ ಮುಸುಂಬಿದ ಗೋಣಿನ ಕುನೋದು ಇವ ಕೊಂಡದು ಆಯ್ತಿಲ್ಲ ಅಂದ್ ಹಾಯ್ ಬನ್ ಪಿನ್ ಕಾಕಿ ಬುಡಿ ಅವನ್ಗೆ ನಿಕ್ಲೆ ಬೋಡಿತ ತುಂಬಲೆ ತಲ ಈ ಬಂದದಲ್ಲ ತುಂಬರ ಕಲ್ಪಡೊಂದು ಇಜ್ಜಿ ಅಂಚ ಈ ಜನ ಮಾತ ಒಂದೊಂದಿರತ್ತ ಮೊಗಲ್ಪುರ ಮಲಮಲ ತುಂಬುದಿನ ಗೋಣಿ ಈಗ ಆತ ಬಂಗಾಪುಂಡ ಮೂಲರಿ ಕಾಲಿ ಮೇಟ್ ಕಾಂಪರ್ ಅಂತಂದತ ಆಡ ತುಂಬಲಿ ಕಾಂಪರಿ ಏರ್ಮೆ ಕಾಂಪರಿ ಆ ಜನ ಸಂಘದ ಅಧ್ಯಕ್ಷರ್ಮೆ ಅಧ್ಯಕ್ಷರಿಗೆ ಕಾಂಪರಿ ಮಾಡ್ಕೊಂಡ ಒಡಿಗೋ ಪಂಪಿ ಮಾರ್ಲೆ ಏ ಕಾಂಪರಿಗೆ ಆ ಜನ ಈ ನಂಬೆ ಕಾಂಪರಿ ಅನ್ಪಿನಿ ಆಯ್ ಪಂಡೆದ ನಿಗುಲ ಮನ್ಪರಂಬೆ ಅತ್ತಂಚೆ ತೋಜುಂಡು ಆ ಜನ ಕಾಂಪರಣ ಅಧ್ಯಕ್ಷರ ಐಕಲ್ ಕೂಡ ಕಾಂಪರಿ ಅನ್ಪಿನಿ ಯಾವ ಆಯ್ ಹೊರ ಬನ್ನಿ ಈ ಎನ್ಮ ಸರ್ತಿ ಬಂಡ ಮಲ್ಲ ಅಧ್ಯಕ್ಷರ ಅಧ್ಯಕ್ಷನ ಕರ್ಮಗು ಅಟ್ಲಮೆ ಅಧ್ಯಕ್ಷರು ಒರಿಯೇನು ಕೈಗೊಳ್ಳಿ ಕೈದಿಪ್ಪು ಒಂದು ದಾದ ದೇವಸ್ಥಾನದ ಕಡೆಯಕ ಹರಿವಣ ಪ್ರಸಾದಕ್ಕೆ ತೊಮ್ನ ಆ ಜನಗ ಆಂಕರ ಜೋರು ತುಂಬಾ ಒಂದೇ ಕರ್ಮಗು ಒಂಜಿ ಸಂಗೋಡು ವರ ಅಧ್ಯಕ್ಷೇನೆ ಕುಡರ ಅಧ್ಯಕ್ಷ ಅವರ ಕೇನುಜೆ